ಮಾರ್ಗ ರೋಡ್ ರೋಡ್ ಇಜ್ಜಂದನಪಾಗಲ ಎಂಕ್ಲು ಏರು ನಡಪಾದು ಗುಣತು ಇಡೆ ಇಡೆ ಮುಟ್ಟ ನಡಪಾದು 5 ಕಿಲೋಮೀಟರ್ ಹಾಂ ನಡಪಾದು ಮುಲ್ಪ ಗಿಡತೊಂದಿತ್ತ. ಬೆಂಗಳೂರು ಕಂಬಳಡು ಪ್ರಥಮ ಬಹುಮಾನ ಪ್ರಥಮ ಸಾಧಾರಣ ಸಮಯ ಓದಿತ್ತು ಪಂಡ ಮೆಡ್ಲ ಒಂದೆ ಅವಂಜಿ ಅಲ್ಪ ಮೆಡ್ಲ ಅಂಡತ್ತ ಅವು ಭಾರಿ ಖುಷಿ ಅಂದು. ವಾಯ್ಸಪುತ್ರ ತೋನಿಪ್ನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮ ಇನ್ನಿ ಬಂಗಾಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೊಟ್ಟಲ್ಲ ನಮ್ಮೈತೆಲ್ಲ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಿಕುಡಿಯರ್ನ ತಂಡದೊಟ್ಟಿಗೂ ಈ ತಂಡ ಈ ಸರ್ತಿದ ಕಂಬಳಕುಟ್ಟಡು ಬೆಂಗಳೂರದ ಒಂಜಿ ಜೋಡುಕರೆ ಕಂಬಳಕುಟ್ಟಡು ಪ್ರಥಮ ಬಹುಮಾನ ಪಡೆದಿತ್ತಾರೆ. ಅಂಚೆ ಇನಿ ಬಂಗಾಡಿ ಅಕ್ಕಲ್ನ ಊರು ಆ ಊರುಡ್ಲ ಅಕ್ಕಲ್ನ ಪುದಾಡಿ ಏರು ಕಟ್ಟಿದ್ದಾರೆ ಬಲೆ ಅಕ್ಕಲ್ನ ಒಂಜಿ ತಂಡದ ಒಂಜಿ ಪರಿಚಯ ಮಾಡ್ತಾನೆ ಬರ್ಕ. ನಮಸ್ಕಾರ ನಾರಾಯಣ ಮಲಿಕುಡಿ, ಎಂಚೊಲ್ಲರು ತೊಂದರೆ ಓಕೆ ಪನ್ಲೆ ಏಪ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಏಪ ಫಸ್ಟ್ ಏರು ಕಟ್ಟಿಯರು? ಎಂಕ್ಲ ಸಾಧಾರಣ ಒಂಜಿ ಅಲ್ಪ ವರ್ಷದ ಒಂಜಿ ಇತಿಹಾಸ ಉಂಟು ಕಂಬಳಡು ಕಂಬಳಡು ಪಂಡ ಎಂಕ್ಲು ಒಂಜಿ 10 25 ವರ್ಷ ಇಂಚಿ ಕಟ್ಟಣಲ್ಲ ಎಂಕ್ಲ ಹಿರಿ ಹಾಕ್ಲು ಅಮ್ಮೇರು ತಂಡ ಹಾಕ್ಲು ಏರು ಕಟ್ಟೊಂದು ಇತ್ತನ ಹಾಕ್ಲು ಅವೇ ಮುಖಾಂತರ ಎಂಕ್ಲೆಗ್ಲ ಅವು ಒಂದು ಬತ್ತನು ಏರು ಕಟ್ಟಣ ಅಂಚಿ ನಾವು ಅವು ಎಂಕ್ಲ ಒಂಜಿ ಇತಿಹಾಸ. ಪಂಡ ಈರ್ನ ಅಪ್ಪನ ಪುದಾರು ಅಂದ ಆರ್ನ ಪುದಾರ್ ಆರ್ನ ಪುದಾರ್ ಚೋಂಕ್ರಮದ ಕುಡಿ ಬಂಗಾಡಿ ಚೋಂಕ್ರಮದ ಆರ್ನ ಪುದಾರ್ಡ್ ಬಂಗಾಡಿ ಕಂಬಳ ಅಂದು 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 ಪಂಡ ಅಪಗದ ಕಂಬಳ ಪಂಡ ಈತು ಪೂರ ಒಂಜಿ ನೆಟ್ಟು ಮಲ್ಲ ಮಟ್ಟಿಡು ಆವೊಂದಿಜ್ಜಾಂಡ್ ಎಲ್ಲೆಲ್ಲ ಮಟ್ಟಿಡು ಕಂಬಳ ಆವೊಂದಿತ್ತಂಡು ಊರ್ಡ್ಲ ಆವೊಂದಿತ್ತಂಡು ಬೇತೆ ಬೇತೆ ನೆಟ್ಲ ಪೂರ ಆವೊಂದಿತ್ತಂಡು ಅಪಗದಿಂಚಿ ಏರು ಕಟ್ಟೊಂದು ಅವು ಇತ್ತೆಲ್ಲ ಎಂಕ್ಲ ನಡಪಡೊಂದು ಬರ್ತ ಅಂದ. ಇತ್ತೆ ಪಂಡ ಈರ ಅಪ್ಪಗ ಎಲ್ಲದಿಪ್ಪನೆ ಕಂಬಳಗ್ ಬರ ಪೋಂದಿತ್ತಾರೆ ಅಂದ ಎಂಕ್ಲ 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 ಅಮ್ಮೇರ್ಲ ಏರು ಕಟ್ಟಿದ್ದಾರೆ ಎಂಕ್ಲ ಮಿತ್ತ ಸೈಡ್ಗೆ ಇಪ್ಪುನಂಚಿನ ಎಂಕ್ಲ ಸಮ್ಮಲೆ ಎಂಕ್ಲ ಸಮ್ಮಲೆ ಅಕ್ಲ ಅಕ್ಲು ಏರು ಕಟ್ಟನ ಅಕ್ಲಿ ಭಾರಿ ವರ್ಷದಿಂದ ಏರು ಕಟ್ಟೊಂದು ಇತ್ತಿನ ಅಕ್ಲಿ ಪಂಡ ಅಕ್ಲನೊಟ್ಟು ಎಂಕ್ಲ ಎಲ್ಲಿ ಇಪ್ಪುನಾಕ ಈ ಎರ್ಲೆನೊಟ್ಟು ಅಕ್ಲನೊಟ್ಟು ಎಂಕ್ಲ ಪೋಂದಿತ್ತು ಕಂಬಳಗ್. ಇತ್ತೆ ಇಂದು ಈ ಬಂಗಾಡಿ ಪನ್ಪುನ ಒಂಜಿ ಸುಂದರ ಒಂಜಿ ಪ್ರದೇಶ ಅಂದು ಮುಲ್ಪ ನಿಕ್ಲ ಇಲ್ಲು ಎದ್ದೂರ ಆಪುಂಡು ಮುಲ್ಪಾಡ್ ಮುಲ್ಪಾಡ್ದು ಸಾಧಾರಣ ಒಂಜಿ 5 ಕಿಲೋಮೀಟರ್ ಆಪುಂಡು ಒಂಜಿ ಸೈಡ್ ಬೋಡು ಪಂಡ ಮೆತ್ ಇಂಚಿ ಕೊಲ್ಲಿ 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 ಪಂಡ ಎಂಕ್ಲನ ಒಂದೇ ಊರು ಪಂಡ ಗ್ರಾಮನೇ ಅಂಡ ಎಂಕ್ಲೆ ಒಂಚೂರು ಮಿತ್ತು ಬೋಡು ಈ ಅಂದಂದು ಈ ದುರ್ಗದ ಕೋಟೆ ಅನ್ಪೇರು ಪಂಡ ಬಲ್ಲಾರ ದುರ್ಗ ಅನ್ಪೇರು ಆಯ್ತಾ ಸೈಡ್ಗೆ ಎಂಕ್ಲನ ಇರ್ಲಿ ಪುನಃ ಅಲ್ಪ ಏತ್ ಇಲ್ಲುಂಡು ಇರ್ನ ಸಾಧಾರಣ ಪಂಡ ಒಂಜಿ 25 ಒಕ್ಕೇಲು 25 ಇಲ್ಲು ಉಂಡು ಅಲ್ಪ ಮಾತಾರ ಮಾತಾರ ಮಾತಾರಲ್ಲ ಎಂಕ್ಲ ಉಳ್ಳೇರು ಮಾತಾರಲ್ಲ ಉಳ್ಳೇರು. ಇತ್ತೆ ಇರು ಮಲೆಕುಡಿಯ ಜನಾಂಗ ನಿಖಲ್ನ ಕುಲ ಕಸುಬುದ ಆಯ್ತಾ ಪಂಡ ಪನ್ಪುನಂಡದ ಆಯ್ತಾ ಮಲ್ತೊಂದು ನಿಖಲು ಮಲೆಕುಡಿ ಇರು ಬಂಡ ಕುಲ ಕಸುಬು ಒಂದು ಒಂಜಿ ಒಂಜಿ ಸೈಡ್ ಉದಾಲ ಇಜ್ಜಿ ಈ ದೇವರನ ರಥಪುರ ಮಲ್ಪನ ಅಂಚಿನ ಕೆಲವು ಕಡೆ ಇಟ್ಟನು ಪಂಡ ಅವು ಎಂಕ್ಲ ಒಂಜಿ ಜಾತ್ರೆದಾಗಲೇ ಮಲ್ಪಡು ಅನ್ಪುನ ಕಾಲೇಜ್ ಕಾಲೇಜ್ ಪಂಡ ಅವು ಒಂಜಿ ಏರಿಯಾಡು ಎಂಕ್ಲ ಜಾಸ್ತಿ ಇತ್ತು ಪಂಡ ಒಂಜಿ ಆತ ಒಂಜಿ ಏನು ಕರೆಕ್ಟ್ ಆದ ಮಲ್ಪಿರು ಅನ್ಪು ಮುಂದೆಟ್ಟು ಅವು ಅಂಚ ಅಂಚದ ಅಂಚದಾಲಜ್ಜಿ ಅಂಡ ಐನೇ ಮಲ್ಪೋಡು ಅನ್ಪುನದಾಲಜ್ಜಿ ಅಂಚ ಅವು ಐನು ಮುಂದುವರ್ಸೋಂತಾನೆ ಪಂಡ ಅಂಚ ಕಟ್ಟು ನಿಟ್ಟಾದ ಐನು ಮಲ್ಪಿರು ಆ ಒಂಜಿ ಒಂಜಿ ಕೆಲಸನ ಕೋರ್ನು ಅಂಡ ಅಕ್ಕ ಮಲಕುಡಿಯರು ಐನು ಒಂಜಿ ಕರೆಕ್ಟ್ ಆದ ಮಲ್ಪಿರು ಅನ್ಪುನ ಮುಂದಕ್ಕೆ ಐನು ಕೊರ್ಪೇರು ಅದೇ ನಾನು. ಇತ್ತೆ ಮೂಲ ನಿಕ್ಲು ಇಲ್ಲ ಮುಟ್ಟ ರೋಡ್ ಪೂರ ಉಂಡ ಪಂಡ ಇತ್ತೆ ಎರುಕ್ಲು ಪೂರ ದೆತನ ಪೋಡತ್ತೆ ಅವು ಪೂರ ಕಷ್ಟ ಉಂಡ ಇಂಚ ಉಂಡು ಅವಂತೆ ಕಷ್ಟನೇ ಪಂಡ ರೋಡ್ ಉಂಡು ರೋಡ್ ಒಂಜಿ ಆತ ಒಂಜಿ ಇಂದು ಇಜ್ಜಿ ಪಂಡ ಮೂಲಭೂತ ಸೌಕರ್ಯದ ನೆಟ್ಟು ಪೋಂಡ ಒಂಚೂರು ಅಭಿವೃದ್ಧಿಯ ಬಗ್ಗೆ ನಲ್ಲ ಒಂಚೂರು ಆವರ ಉಂಡು ಖಂಡಿತ. ಅಂದ ಮಾರ್ಗ ರೋಡ್ ರೋಡ್ ಇಜ್ಜಂದನಪಾಗಲ ಎಂಕ್ಲು ಏರು ನಡಪಾದು ಗುಣತು ಇಡೆ ಇಡೆ ಮುಟ್ಟ ನಡಪಾದು 5 ಕಿಲೋಮೀಟರ್ ಹಾಂ ನಡಪಾದು ಮುಲ್ಪ ಗಿಡತೊಂದಿತ್ತ. ಇತ್ತೆ ಈರ್ ಪಂಡರು ಒಂಜಿ 25 ವರ್ಷ ನಿಖಲ ನೇತೃತ್ವ ಉಂಡು ಮತ್ತೆ ಫಸ್ಟ್ ಏಪ ಏರು ಕಟ್ಟಿಯಾರು ಈರ್ನ ನೇತೃತ್ವ ಪಂಡ ವಾ ವಿಭಾಗಡು ಸ್ಪರ್ಧೆ ಮಲ್ತಾರು ಪಂಡ ಮಾತಾ ವಿಭಾಗಲ್ಲ ಏರು ಕಟ್ಟಿಯಾನೆ ಕಟ್ಟದಿತ್ತಂಗಲ್ಲ ಪಂಡ ಫಸ್ಟ್ ಎಲ್ಲ ನೆಟ್ಟು ಕಟ್ಟೋಡು ಕಟ್ಟನೋದೆ ಎಂಕ್ ಪಂಡ ಎಲ್ಲ ಈ ಪೈ ಪೈ ಇರೋದು ಅದಂಡ ಇಂಚ ನಾವು ಅಪ್ಪಕ ದುಂಬು ಪೂರ ಎಂಕ್ಲ ಊರಿಗೆ ಪೈರು ಊರ ಬತ್ತೋಯ್ತು ಬಂಗಾಡಿಗೆ ಬರೋಯ್ತೀನಿ ಪಂಡ ಇತ್ತೆ ಇಜ್ಜಿ ದುಂಬು ಬರಪೇದನು ಅಲ್ಪ ಅರ್ಧ ತಂದು ಎಲ್ಲೆಲ್ಲ ಕಾಂಜಿಲೇನು ಗಿಡ ತಂದು ಅಂಚೆ ಜಾತೆ ಕಟ್ಟೊಂದು ಫಸ್ಟ್ ಗೀರ್ ನಾಯರ್ದ ಇಲ್ಲೇ ವಿಭಾಗ ಮಲ್ತ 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 ಅಪ್ಪಗ ಈರ್ನ ಏರು ನೀರು ಬರ ಗಿಡ ಒಂದಿತ್ತಾರೆ ಈರ್ನ ಏರು ಏರು ಬರ ಗಿಡ ಇತ್ತಾರೆ ಬಂಗಾಡಿದ ಏರು ಅಪ್ಪಗ ಎಂಕ್ಲ ಮುಲ್ಪ ಊರುದಾರಿ ಆರು ಇತ್ತ ಎಂಕ್ಲ ನೆಟ್ಟು ಇಜ್ಜರು ನಿಜ ಅದು ಪಂಡ ಇಂಚಿ ಇಪ್ಪಾಗ ರಾಣಿ ಇಂದ ತೀರ್ಪು ಇರಾರು ಲೋಕೇಗೌಡರು ಆರ ಪಂಡ ಲೋಕೇಗೌಡರು ಆರೇ ಎಂಕ್ಲ ಇರುನು ಕಂಜಿಲೇನ ಕಂಜಿಲೇನ ಗಿಡ ಪುಣ ಆರು ಎಡ್ಡೆ ಒಂಜಿ ಕಂಜಿಲೇನ ಒಂಜಿ ಸರಿಯಾನ ರೀತಿ ಕಂಜಿಲೇನ ಗಿಡ ಪವಂಡ ಆರು ಆರು ಗಿಡ ಇದ್ದಾರೆ ಅವು ಬಾರಿ ಒಂಜಿ ಬೇಜಾರದ ಸಂಗತಿ. ಬೇತೆ ಮುಲ್ಪ ಕೆಲವು ಜಾವನೇರು ಇತ್ತೇರು ಉದ್ದಾರ ನೆನಪು. ಸರಿ, ಇತ್ತ ಹಿರೇಗೆ ಮೆಡ್ಲ್ ಆಯ್ತು ಅದಿಪ್ಪು ಬಂಗಾಡಿದ ಮೆಡ್ಲ್ ಸುಮಾರು ಮೆಡ್ಲ್ ಆಂಡ್ ಅವು ಫಸ್ಟ್ ಸೆಕೆಂಡ್ ಅವು ಉಂಡು. ಹೈಯೆಸ್ಟ್ ಹಿರೇಗೆ ವಾ ವಿಭಾಗಡೆ ಮೆಡ್ಲ್ ಆತುಂಡು? ಹೈಯೆಸ್ಟ್ ಎಲ್ಲ ವಿಭಾಗಡೆ ನಾಯರ್ಡು ಬೊಕ ಬಲ್ಲಡು ಎಲ್ಲ ಬಲ್ಲಡು ಆತುಂಡು. ಅಂದಾಜು ಏತ್ ಒಂಜಿ 50 100 ಪನ್ಪುನಂಡ ಏತ್ ಆದಿಪ್ಪು ಮೆಡ್ಲ್ ಹಿರೇಗೆ? ಆತು ಇಜ್ಜಿ ಆತು ಮೆಡ್ಲ್ ಆತು ಇಜ್ಜಿ ಪಂಡ ಪ್ರತಿ ಕಂಬಳ ಪ್ರತಿ ಸತ್ತಿಲ ಮೆಡ್ಲ್ ಆಪು ಆಪುಜಿ ಅವು ಏರೆಕ್ಲ ಆಪುಜಿ ಎಂಕ್ಲೆಗ್ಲ ಆಪುಜಿ ಏರೆಕ್ಲ ಆಪುಜಿ ಅಂಚ. ಇತ್ತೆ ಈ ಸರ್ತಿದ ಪೂರ ನಾಯರದ ಮಲ್ಲೇಟ್ ಸ್ಪರ್ಧೆ ಮಲ್ತೊಂದು ಮುರಣದ ಬೆಂಗಳೂರು ಕಂಬಳಡು ಪ್ರಥಮ ಬಹುಮಾನ ಪ್ರಥಮ ಸುದ್ದಿ ಅಂಡ್ ಮಲಕುಡಿಯರ್ನ ತಂಡಕ್ಕೆ ಪ್ರಥಮ ಬಹುಮಾನ ಐತ ಬಗ್ಗೆ ಐತ ಪಂಪರ್ ಎಂಚ ಅವು ಇತ್ತೆಲ್ಲ ಎಂಕ್ಲೆಗ್ ಬಾರಿ ಖುಷಿ ವಿಚಾರ. ಅವು ಆಪುಂಡು ಅವು ಮಾತೆರ್ಲ ಅವೇ ನಿರೀಕ್ಷೆ ಇಪ್ಪುಂಡು ಎಂಕ್ಲೆಗ್ ಮೆಡ್ಲ್ ಆವಡು ಮೆಡ್ಲ್ ಆವಡು ಆಪುಜಿ ಅವು ಪ್ರತಿ ಏರು ಏರಿ ಏರು ಕಟ್ಟನಾಕ್ಲ ನಿರೀಕ್ಷೆ ಇಪ್ಪೇರು ಪಂಡ ಆಳು ಅವು ಅಲ್ಪ ಆಯ್ನ ಒಂಜಿ ಐತಿಹಾಸಿಕ ಒಂಜಿ ದಾಖಲೆ ಸಂಭ್ರಮ ಮೆರವಣಿಗೆ ಮಲ್ತೇರು ಮಲ್ತೇರು ಅವು ಅವು ಭಾರಿ ಖುಷಿ ಆತನು ಮಾತ ಊರ್ದಾಗಲು ಊರ್ದಾಗಲು ಬಾ ಒಂಜಿ 500 1000 ಜನ ಸೇರ್ದಿತ್ತು. ಪಂಡ ಎಂಕ್ಲೆ ಎಂಕ್ಲೆಗ ಒಂದು 10 ಬುದಾರು ಅವು ಎಂಕ್ಲ ಊರಿಗೆ ಬುದಾರು ಅಲ್ಪ ಒಂಜಿ ಮೆಡ್ಲ್ ಆಯ್ನವು ಪಂಡ ಏತೋ ವರ್ಷದಿಂಚಿ ಮಲ್ಲ ಮಟ್ಟದ ಮೆಡ್ಲ್ ಆದಿಜ್ಜಿಲ್ಲ ಸಾಧಾರಣ ಸಮಯ ಓದಿತ್ತು ಪಂಡ ಮೆಡ್ಲ ಒಂದೆ ಒಂಜಿ ಅಲ್ಪ ಮೆಡ್ಲ ಅಂಡತ್ತ ಅವು ಭಾರಿ ಖುಷಿ. ಅಂದ ಅಂದ ಇತ್ತೆ ಕಕ್ಕೆ ಬದ ಬೆರಂಗಾಲ್ ದೊಟ್ಟುಗು ಕಂಬೈಂಡ್ ಅಂದುಲ್ಲ ನಿಕ್ಲ ಬದಡೆ ಗಿಡ ಅಂದುಲ್ಲ ಮುರಣದ ಕಂಬಳಟ್ಲ ಮೆಡ್ಲ ಆತು ಅಂದು ಊರು ಕಂಡ ಒಂಜಿ ಅಂದ ಎಂಕ್ಲನ ಊರು ಅತ್ತ ಅಂಚ ಎಂಕ್ಲನ ಬುದಾರಡೆ ಗಿಡ ಅಕ್ಲ ಪಂಡೇರು ನಿಕ್ಲೆ ನಿಕ್ಲ ನಿಕ್ಲೆ ಗಿಡ ಓಡು ಒಂದು ಅಂಚ ಎಂಕ್ಲೆ ಖುಷಿ. ಎಂಚ ಉಂಡು ಇಲ್ಲಲ್ದಕ್ಕಲ ಸಹಕಾರ ಪೂರ ಇಲ್ಲಲ್ದಾಗಲ ಎಂಕ್ಲ ಇಲ್ಲಲ್ದಾಗಲ ಮಾತೆಲ್ಲ ಕಂಬಳದ ಒಂಜಿ ಹಿಂದೆ ಮಾತೆಲ್ಲ ಬರ ಮುರಳೆ ಬಂದಿತ್ತು ಜವಾನಿಯರ್ ಪೂರ ನಿಕ್ಲೆ ಇಲ್ಲಲ್ದಾಗಲೇ ಅಂದ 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 ಪೂರ ಮಾತೆಲ್ಲ ಕಂಬಳದ ಮರಳು ಉಂಡು. ಈರಗಿತ್ತೆ ಹೈಯೆಸ್ಟ್ ಬುದರ್ ಮಲ್ತ್ಕೊರ್ನ ಇರುವು ನಿಕ್ಲ ಬಂಗಾಡಿದ ಇರುವು ಬಂಗ ಹಿಂದೆ ಎಂಕ್ಲ ಗುಂಡೆ ಮುಖ ಅವು ಪಂಡ ಬಿಳಿ ಉರುಡು ಇತ್ತಿನ ಚಿನ್ನ ದಾಸಿ ಐದು ಬುಕ್ಕ ಐತೆ ಪೆನ್ಗಲ್ ಚೆನ್ನೆ ಐದು ದುಂಬು ನಿಕ್ಲೆ ಮೆಡಲ್ ಬರ ಮಲ್ತದ ಐದು ದುಂಬು ಎಂಕ್ಲಡ ಬೇತೆ ಎರ್ಲು ಮಲ್ಲ ನೆಟ್ಟು ಇರ್ತ ಐಟ್ಲ ಮೇಡ ಸುಮಾರು ಮೆಡ್ಲ ಅಂದ ಹೈಯೆಸ್ಟ್ ಇರ್ನ ಗಿಡದ ಯಾರು ಬಾಲಕೃಷ್ಣ ಗೌಡ್ರು. ಹಾಂ ಬಾಲಕೃಷ್ಣ ಗೌಡ್ರು ನೆನಪು ಬೇರೆ ಉಂಪೆ ಇರ್ತಾರೆ ಎಂಕ್ಲ ಆಲಿಗುಂಜಿ ಪಂಡದ ಆರು ಪೂರ ಮೆಡ್ಲು ಅಂತೀರಿ ಬುಕ್ಕ ನಮ್ಮ ಆಲದ ಅಂಗಡಿ ರವಿ ಅನ್ನೆ ಆರು ಗಿಡ ತೀರು ಆರು ಪೂರ ಮೆಡ್ಲು ಮಲ್ದು ಸುಮಾರು ಮೆಡ್ಲು ಆತಂದು. ಹಾಂ ಎಂಚ ಏತ ಕಷ್ಟ ಉಂಡು ಏರು ತಾಂಕ್ಯಾರ ಭಂಡಾರ ಇರ್ನ ಇಲ್ಲಾಗ ರೋಡು ಲೆಜ್ಜು ಸರಿಯಾದ ಬೊಕ್ಕ ಇತ್ತೆ ಇಲ್ಲಲ್ಲಿ ಏತು ಏರು ಉಂಡು ಏತು ಕಷ್ಟ ಉಂಡು ಏರು ತಾಂಕ್ಯಾರ ಇಲ್ಲಲ್ಲಿ ಇತ್ತೆ ಏರು ಇತ್ತೆ ರಡ್ಡೆ ಎಂಕ್ಲ ಇತ್ತೆ ರಡ್ಡೆ ಪುನ ಅತ್ತು ಮೂಲ ಇತ್ತು ನಾವೇ ಮುಲ್ಪ ಐತೆ ಕಂಬಳಡು ಕಟ್ಟಣ ಬೇತೆ ಇಜ್ಜಿ ಬೇತೆ ಮಲ್ದು ಇಜ್ಜಿ ಅಂದ ಅಂದೆ ಮೂಲೆ ಉಂಟದ ಅವಳು ಬೊಳ್ಳೆ ಅಂದು ಅಂದ ಅಂದು ಐನ ಇನಿ ಬೇತೆ ಅಂದ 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 ಮೂಲು ಈ ವರ್ಷದ ಫಸ್ಟ್ ಎಂಕ್ಲ ಮುಲ್ಪ ಒಂಜಿ ಬೊಲ್ಲುಡು ಎಲ್ಲ ಕಂಬಳಾಂಡು ಐಟು ಎಂಕ್ಲ ಬೊಲ್ಲೂರು ಅಂಡ ಮುಲ್ಪ ಬಂಗಡಿ ಚೂರು ದುಂಬು ಒಂಜಿ 5 ಕಿಲೋಮೀಟ್ರ್ 6 ಕಿಲೋಮೀಟ್ರ್ ಉಂಡು ಐಟು ಎಂಕ್ಲ ಗುಂಡೆ ಎಲ್ಲ ಬುಕ್ಕ ಬೊಲ್ಲೆ ಎಲ್ಲ ಐಟು medal second medal ಆತದೆ ಫಸ್ಟ್. ಏತು ಕಷ್ಟ ಉಂಡು ತಾಂಕ್ಯಾರ ಏರು ತಾಂಕ್ಯಾರ ಭಾರಿ ಕಷ್ಟ ಪಂಡ ಇತ್ತೆದ ಒಂಜಿ ಉಂದೆಕ್ಲ ದುಂಬುದ ಏರು ಸಾಂಕುನ ಐಕ್ಲ ಸುಮಾರು ವ್ಯತ್ಯಾಸ ಉಂಡು ದಯವಂಡ ಇನಿ ಇತ್ತೆ ಖರ್ಚಿ ಖರ್ಚು ವೆಚ್ಚ ಈ ಕುಡುಕು ಪೂರ ಜಾಸ್ತಿ ಇತ್ತೆ ಪಂಡ ಕನ್ನಡ ಉರುಳಿ ತುಳುಟು ಕುಡು ಇಂದಕ್ಕೆ ಪೂರ 90 100 ಕರಿಂದು ಇತ್ತೆದ ರೇಟ್ ದಿನಕ್ಕೆ ಒಂಜಿ ಒಂಜಿ ಎರುಕು ಸಾಧಾರಣ ಆಜಿ ಕಡಿಮೆ ಅಲ್ಲ ಆಜಿ ಕೆ ಜಿ ಆಜಿ ಸೇರು ಅನ್ಪ ಆಜಿ 500 ರೂಪಾಯಿ ಮಟ್ಟ ಆಡೆಗೆ ಆಪುಂಡು. ಐದು ಬುಕ್ಕದ ಪೂರ ಖರ್ಚು ಉಂಡು ಪಂಡ ಇಲ್ಲಲ್ದಾಗಲೇ ಎಂಕ್ಲೆ ಪಂಡ ಇಲ್ಲಲ್ದಾಗಲೇ ಮಲ್ಪುನ ಇರ್ದಾರ ಒಂಜಿ ಆತು ಗೊತ್ತಾಪುಜಿ ಗೊತ್ತಾವೊಂದು ಇಜ್ಜಿ ಮುಂಜ ಇತ್ತೆ ಈತ ವರ್ಷ ಕಂಬಳ ತೊಗೊಂಡು ಬರೋದಿಲ್ಲ ಇರುತ್ತೆ ಒಂದು 25 ವರ್ಷ ಇದಾಯ್ತು ಬರೋ ಚೇಂಜ್ ಆಯ್ತು ನೀರಿನ ಪ್ರಕಾರ ಕಂಬಳ ಇಂಚ ಬರೋ ಚೇಂಜ್ ಆಗ್ತದೆ ಇದು ದುಂಬು ಬರೋ TV system sensor ಬರೋ ಆಯ್ತ ಬಗ್ಗೆ ಆಯ್ತ ಬಂತ ಅಂಚ ಬಣ್ಣ ಅಂದು ದುಂಬು ಇತ್ತದ ಅಂಚಿನ ಟಿವಿ ಅತಂಡ ಸೆನ್ಸರ್ ಒಂದು ಪೂರ ದಾಲೆಜ್ಜಾನು ದುಂಬು ಅವು ಏರು ದುಂಬು ಬರ್ತಾನು ಅವು ಅಪಗ ಬಾಯಿಡೆ ಪಂಡದು ಇಂಚಿನಕ್ಲ ಏರು ಬರ್ತದೆ ಅದೇ ಇನಿ ಸುಮಾರು ಬದಲಾವಣೆ ಆತನು ಸುಮಾರು ಬದಲಾವಣೆ ಆತನು ಒಂದು ಪೂರ ಎಡ್ಡೆನೆ ಅಪಗದ ಕೆಲವು ಸರ್ತಿ ಕೆಲವು ಕಂಬಳಡು ಘರ್ಷಣೆಗಳ ಕಾರಣ ಆವದಿತ್ತು ಕೇಂದ್ರ ಕಾರಣನೇ ಬೇಕಿದೆ ಕೆಲವರು ಪಣನಿದೆ ಮಸ್ಜಾನ್ ಈ ಸೆನ್ಸರ್ ಬರ ಬತ್ತಿ ಬುಕ್ಕ ಪಾಪದಕ್ಕಲ್ನ ಎರುಕೂಲೆಲ್ಲ ಇತ್ತವು ಎಡ್ಡ ಪಾರುಂಡು ಪಂಡ ಐಕ್ ಮೆಡಲಾಯರ ಕಾರಣನೇ ಸೆನ್ಸರ್ ದುಂಬು ಬರ ಕಂಡಳತೆ ಕೊರಂದಿತ್ತನಿಗೆ ಅಪಗ ಪೂರ ಎಡ್ಡೆ ಬಾರಿ ದುಡ್ಡು ಜನ ಈ ಜಂಡ ಬಲಾಟಿ ಜನ ಬಂಡ ಅಕ್ಲಿಗೆ ಪ್ರೈಸ್ಗೆ ಇತ್ತ ನಮ್ಮಂಚಿನ ನೂದೆಗ್ ನೂದು ಅನ್ಪ ಪಂಡ ಎಂಕ್ಲೆಗೆ ಅವು ಅಂಚಿನ ಕೆಲ ಅನುಭವ ಆತನು ಪಾತೆರ್ದಂಡ ಕೂಟ ನಮ್ಮ ನಮ್ಮ ಇತ್ತ ಅವು ಬಾರಿ ಎಡ್ಡೆ ಬಾರಿ ನನ್ನ ಒಂಚೂರು ಅಭಿವೃದ್ಧಿ ಆಳು ಒಂದು ಫೋನ್ ಎಡ್ಡೆನೆ ಅಂದು ನಿಜ ಇತ್ತ ಕಡೆದಾದು ನನ್ನ ದುಂಬಗ್ ಕಂಬಳ ಕ್ಷೇತ್ರಕ್ಕೆ ಬರ್ಪುಣ ಜವನೇರಿಗೆ ಈರೊಂಜಿ ರಡ್ಡ ಪಾತ್ರ ಪನ್ಪುರಂಡ ಆಯ್ತ ಪನ್ಪುರ ಕಂಬಳ ಕ್ಷೇತ್ರ ಬಂಡ ಇನಿ ಭಾರಿ ಮಲ್ಲ ಕೊರತೆ ತೋಜೊಂದಿಪ್ಪುನ ಅಂಡ ಗಿಡಪ್ಪನಕಲ ಗಿಡಪ್ಪನಕಲ ನನಾತ ಇತ್ತೆ ಒಂಜಿ ಯುವಕರು ತಯಾರಾವಡು ಒಂದು ಎಂಕಲ್ನ ಒಂಜಿ ಆಸೆ ಪಂಡ ಏನೈತೆ ಒಲ್ಪ ಫೋನ್ನಲ್ಲ ಪಂಡೊಂದಿಪ್ಪೆ ಜವನೇರು ಬಲ್ಲೆ ಒಂಚೂರು ದುಂಬು ಇಂಟ್ರೆಸ್ಟ್ ದೇತೊಲ್ನೆ ಪಂಡ ಗಿಡಪ್ಪನಾಗ್ಲು ಭಾರಿ ಕಡಿಮೆ ಒಂದುಂಡು ಪಂಡ ಇನಿತ ನೆಟ್ ಅವುಗಳು ಖಂಡಿತ ಜವನರು ಬತ್ತೆ ಅಂದ ಅಕ್ಲೆಗ್ ಸಹಕಾರ ಎಲ್ಲ ಎಂಕಲ್ನ ಉಂಡು. ನಾರಾಯಣ ಮಲೆಕುಡಿಯರೆ ಒಂಜಿ ಮಲೆಕುಡಿಯ ಜನಾಂಗದ ಆಂಡ್ಲ ಈರೊಂಜಿ ಎರುಕಟ್ಟದು ಬಾರಿ ಒಂಜಿ ನಿಖಲ್ನ ಸಂಬಂಧಿಕರನ ನಿಖಲ್ನ ಒಂಜಿ ಕುಟುಂಬದಕಲ್ನ ಸಹಕಾರಡು ಎರುಕಟ್ಟದು ಒಂಜಿ ಪುದಾರ್ ಮಲ್ತನ ಎರುತ್ತೆ ಯಜಮಾನರ ಆಪ್ನ ಒಂಜಿ ಸಾದಿಡುಲ್ಲಾರು ಮೆಡಲ್ನ ಮಲ್ತೊಂದುಲ್ಲಾರು ಎರೆಗೆ ಕಂಬಳ ಕ್ಷೇತ್ರಡು ನನಾದ ಯಶಸ್ಸು ತಿಕ್ಕಡು ನನಾತ್ ಮೆಡಲ್ ಮಲ್ಪನ ಶಕ್ತಿನ ದೇವರು ಕೊರಡು ಎಂಗ್ಲಡೆ ಪಾತ್ರನಿಗೆ ಮಸ್ತ್ thanks ಧನ್ಯವಾದ. ಖಂಡಿತ ಖಂಡಿತ ಖಂಡಿತ.